ಹಾಯ್ ಹಲೋ ನಮಸ್ತೆ ಧನು ಬಿರುವ ಸ್ಟಾರಿ ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ ಸುಸ್ವಾಗತ. ಆ, ಬಡಾಪಿನ ಪೊರ್ತಾಂಡು ಗಂಟೆ ಪತ್ತಾಂಡು ಅಂಚಾದು ಪುನಗ ಖಜಿಪ್ಪು ವೆಜ್ ಅಂಚಾದು ಪುನಗ ದತಂದ್ರ ಒಂಜಿ ಸ್ಪೆಷಲ್ ಮನ್ಪುಗ ತೆತ್ತಿ ಕನತ್ತ ಒಂಜಿ ಆಜಿ ತೆತ್ತಿ ಕನೆದ ಐಟ್ ಮೂಜಿ ತೆತ್ತಿದ ಬಾರಿ ಪೊರ್ಲುಡು ಒಂಜಿ ಬುರ್ಜಿ ಮನ್ಪುಗ ಚೊಕ್ಕನೆ ಚಕ್ಕನೆ ಮಾಡಿದ ಎಗ್ ಬುರ್ಜಿ ನೋಡಿ. ಬಾರಿ ಸೋಕುಡು ರಪ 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 ಮಲ್ತಿನಂಚಿನ ಎಗ್ ಬುರ್ಜಿ. ಯಾನ್ ಒಂಜಿ ನೀರುಳ್ಳಿ ತಂದೆ ಮಲ್ಲ ಒಂಜಿ ನೀರುಳ್ಳಿ ಅಂಚನೆ ಮೂಜಿ ಕಾಯಿ ಮುಂಚಿ ಒಂಜಿ ನೀರುಳ್ಳಿ ಮಲ್ಲ ಅಂಚನೆ ಒಂಜಿ ಟೊಮೆಟೊ ತಂದೆ ಒಂಜಿ ಟೊಮೆಟೊ ಬೊಕ್ಕ ಒಂತೆ ಕೊತ್ತಂಬರಿ ಸೊಪ್ಪು ಮೋರ್ದು ಪೂರ ದೀತೆ ಅಂಚನೆ ಅಂಚನೆ ಮೂಜಿ ತೆತ್ತಿದ ಎನ್ನ ಬುರ್ಜಿ ಮಲ್ತೊಂದುಂಡೆ ಮೂಜಿ ತೆತ್ತಿದ ಒಂಜಿ ಬುರ್ಜಿ ಮಲ್ತದು ಐತೆ ಒಂಜಿ ಕಟ್ಟಿಡೆ ಒಣಸ್ ಮನ್ಪುಗ ಅಂದ್ ಎನ್ನಂಚಿ ಪ್ಲಾನ್ ಪಾಡ್ದೆ ತುಲೆ ಪೂರ ಒಂಜಿ ಕಟಿಂಗ್ ಪೂರ ಮಲ್ತದು ರೆಡಿ ಮಂತ ದೀತೆ ಗ್ಯಾಸ್ ಪೊತ್ತದು ಅಡೇಗೆ ಒಂಜಿ ಪನ್ನಡೆ ಪೂರ ದೀದು ರೆಡಿ ಮಲ್ತೆ ನಾನು ಒಂಚೂರು ಎಣ್ಣೆ ಅಂದೆ ಪ್ಯೂರ್ ತಾರದೆಣ್ಣೆ ನಮ್ಮ ಒಂತೆ ತಾರ ಐತಿನ ಗಾನಾಗ ಪೂರ ಕೊರ್ದು ನಮ್ಮ ದೇದಿನಂಚಿನ ಒಂಜಿ ಪ್ಯೂರ್ ತಾರದೆಣ್ಣೆ ಪಾಡ್ದು ಇತ್ತೆ ಬುರ್ಜಿ ಮನ್ಪುನಿ. ಎಣ್ಣೆ ಬೆಚ್ಚಾತಲೆ ಎಣ್ಣೆ ಬೆಚ್ಚಾದ ನೀರುಳ್ಳಿ ಪಾಡ್ಯ ಗಲೀಜು ಸೋಕು ಫ್ರೈ ಮನ್ತದೆ ಒಂತವು ಕೆಂಪು ಆವಡು ನೀರುಳ್ಳಿ ಒಂಚೂರು ಸೋಕು ಫ್ರೈ ಆಂಡ ಬುರ್ಜಿದ ಟೇಸ್ಟ್ ಉಂಡದೆ ಬಾರಿ ಸೋಕಾಪು. ಒಂಚೂರು ಗ್ಯಾಸ್ ಫುಲ್ ದೀತೈತೆ ಸೋಕು ಫ್ರೈ ಮನ್ಸಿಗೆಟ್ಟಿಗೆ ಪೂರ ಪಾರ್ದು ಒಂಜಿ ಉಪ್ಪು ಪೂರ ರುಚಿಗೆ ತಕ್ಕ ಒಂಜಿ ಉಪ್ಪು ಪೂರ ಪಾರ್ದು ಬಾರಿ ಸೋಕುದೊಂದು ಬುರ್ಜಿ ಮನ್ಪೊಡಿತ್ತೆ. ನೀರುಳ್ಳಿ ಒಂತೆ ಬಾರಿ ಸೋಕು ಫ್ರೈ ಆತುಂತುದೆ ಒಂತ ಕೆಂಪು ಕಲರ್ ಬರ್ತಂಡು ಮತ್ತು ಟೊಮೆಟೊ ಬೊಕ್ಕ ನಮ್ಮ ಕಾಯಿ ಮುಂಚಿ 3 ದಿನ ಕಾಯಿ ಮುಂಚಿ ಪಾಡ್ಗ ತೂಕ ಓಕೆ ಕಾಯಿ ಮುಂಚಿಲ ಬೊಕ್ಕ ಟೊಮೆಟೊ ಎಲ್ಲ ಒಂಜಿ ಪಾಡ್ಯ ಅಡೇಗೆ ತೂಕ ಇಟ್ಟು ಹಾಕೊಂಡೊಂದು ಉಪ್ಪು ಪಾಡ್ಯ ಒಂಜಿ ಅರ್ಧ ಸ್ಪೂನ್ ದಾತು ಉಪ್ಪು ಪಾಡ್ಯ ತೂಕ ಎಂತ ಹಾಪುನೊಂದು ಬೊಕ್ಕ ಗೊತ್ತಾಪುಂಡದ ತೂಕ ಕಮ್ಮಿ ಅಂಡ ಬೊಕ್ಕ ಪಾಡ್ಗ ಮತ್ತು ಒಟ್ಟಿಗೆ ನಾಲಿಗೆ ಮೂಜಿ ಕಾಣುತ್ತೆ ಹಿಂಗೆ ಓಡ ಒಂದು ಯೂಸ್ ಮಲ್ತೊಂದಿಲ್ಲ ಇಂಥ ಮಲ್ತದ್ದು ಇಂಥ ಪಾಡ್ಗ ಓಡಲ್ಲ ಇಂಥ ಕ್ರಿಸ್ಪಿ ಆದ ಬರ್ಪುಂತುಲೆ ಬಾರಿ ಸೋಕಾಪು ಚಚ್ಚಿ ಪಾಡ್ಯ ಸುರುಕು ರಪಕ್ಕ ಹಿಂಗೆ ಮಂತರ ಬಲ್ಲಿ ಚೂರು ಅಡೇಗೆ ಬೆಚ್ಚಾದು ಒಕ್ಕ ಮಂದನ ಸೋಕಾಪುಂತುಲೆ. ಬಾರಿ ಸೋಕು ಬತ್ತನು ಮಾತ್ರ ತುಲೆ ಮೂಜಿ ಎತ್ತಿಗೆ ಉಪ್ಪು ಪಾಡ್ದಿನ ಕರೆಕ್ಟ್ ಆತಂದು ಅರ್ಧ ಸ್ಪೂನ್ ಉಪ್ಪು ಪಾಡ್ದ ಮುಂಚಿ ಖಾರ ಅದು ಬಾರಿ ಸೋಕು ಉಂಟುಲೆ. ಕಡೆಗೆ ಒಂಜಿ ಸೋಕುಡು ಕೊತ್ತಂಬರಿ ಸೊಪ್ಪು ಪಾಡ್ದೆ ಕಡೆಗೆ ಒಂಜಿ ಸೌಂಟುಡು ಮಗತು ನಾಂಡತೆ ಎಗ್ ಬುರ್ಜಿ ರೆಡಿ ಆಂಡ್ ಬಾರಿ ಸುಲಭಡ್ ಒಂಜಿ ಗಟ್ಟಿ ಒಣಸ್ ಮನ್ಪರೆ ಎಗ್ ಬುರ್ಜಿ ರೆಡಿ. ತುಯ್ಯಾರ ಎಗ್ ಬುರ್ಜಿ ಮನ್ಪಿನ ಅಂಚನೆ ತುಯಿನಕುಲು ಮಾತ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ವಿಡಿಯೋ ಶೇರ್ ಮನ್ಪುಲೆ ಅಂಚನೆ ಲೈಕ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ. ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಟಾಟಾ ಬೈ ಬಾಯ್.